ಎಂಚೊಲ್ಲರು ಅಲ್ಲ ಎಂಚೊಲ್ಲರು ಕೇಳ ಸುಮಾರು ದಿನ ಉಂಡತ ನಮ್ಮ ಬರಂದೆ ಒಟ್ಟು ಕುಲ್ಲದು ವೀಡಿಯೋ ಅನ್ಪಂದೆ ಮಲ್ಲ ಎಂಚೊಲ್ಲರಿಂದು ಇರೇನ್ ಕುಲ್ಲದು ಏಪ್ಪ ಎಂಚೊಲ್ಲರು ಬರ ಕೇಳಂಗ ಪರ್ಬಪುರ ಗಮ್ಮತ್ತ ಪೂರ ಕಮೆಂಟ್ ತೆರಿಪಲ್ಲ ಎಂಚಿನ ಪೂರ ಗಮ್ಮತ್ ಮಲ್ತಾರಂದು ಏತು ಪಟಾಕಿ ಬಿಡತ್ತಾರ ಬಂಡದು ಇನ್ನಿತ ದಾದ ವಿಷಯ ಬಂಡ ಲೈವ್ ಮಲ್ಪರಣೆ ಪೋಡಿಗೆ ಅಪ್ಪನ ದಯ ಪಂಡದಂಡ ನಮ್ಮ ಏನು ಗೊತ್ತುಂಡೆ ಬಿನ್ನೆರು ಇಲ್ಲ ಬತ್ಲಕ ಬಲ್ಲೆ ಇದನ್ನ ಚಾನಲ್ ಉಂಡೆ ಚಾನಲ್ ಇದ್ದಾನೆ ಬಲ್ಲೆ ಸಬ್ಸ್ಕ್ರೈಬ್ ಮಲ್ಪದು ಪ್ಲೀಸ್ ಬ್ಲೂ ಕೊರ್ಪ ಬಲ್ಲೆ ಪಲ್ಲೆ ಕೆನೋ ಒಂದು ಇಪ್ಪ ಬಿನ್ನೆರು ಬರ್ಪರ್ತಿ ಇಲ್ಲಾಗ ನಮ್ಮ ಎಂಚುಲ್ಲರು ಇಲ್ಲಡು ಹುಷಾರುಲ್ಲರ ಪುರ ಕೇನ್ ಬತ್ತ ಅಂಚನೆ ಲೈವ್ ಹೊತ್ನಾಕ್ಲಿರಲ್ಲ ಕೇನ್ ಬನ ಮಂಚನೆ ಮಾಂತಿಡಲ್ಲ ಇಂಕ್ಲ ಚಾನಲ್ ಇತ್ತಂಡ ಪಲ್ಲೆ ಇಂಕ್ಲ ಬ್ಲೂ ಕೊರ್ಪ ಅಂದು ನಮ್ಮ ಒಂದು ವಿಶ್ವಾಸಡು ಬ್ಲೂ ಪ್ರೋ ಕೊರ್ದಿಪ್ಪ ಮಾಂತ್ರಿಕ ಪಂಡ ಅಕ್ಲಿಗೆ ನಮ್ಮನ ಐಡ್ ಮಲ್ಪರ ಆಪುನ್ಲ ಗೊತ್ತಿಪ್ಪುಜಿ ನಮಕ್ ಪಂಡ ನಮ್ಮ ಫಸ್ಟ್ ಟೈಮ್ ಮತ್ತಂಜಿ ಯೂಟ್ಯೂಬ್ ಸ್ಟಾರ್ಟ್ ಮಾಡ್ತೀನಿ ನಮಕ್ ಆತ ಅನುಭವ ಬುರ ದಾಲ ಇಜ್ಜಿ ಆಯ್ತು ಬಗ್ಗೆ ಏತ್ ಕಲ್ತದ ದಿಪ್ಪುಜಾತ ನಮ್ಮ ಅಂಚಂಜಿ ಒಂಜಿ ನಂಬಿಕೆದ ಮಿತ್ತು ಕೊರ್ದಿಪ್ಪ ಬ್ಲೂ ಕೊರ್ದಿಪ್ಪ ಅಕ್ಲಿ ನಮ್ಮನ ಐಡ್ ಮಲ್ಪ್ ನಮಕ್ ಗೊತ್ತಿಪ್ಪು ಅಕ್ಲ ಐಡ್ ಮಲ್ಪೇರ ನಮ್ಮನ ಈತು ಜನ ಐಡ್ ಮಲ್ಪೇರ ಪಂಡ ಲೈವ್ ಬರ್ರ ಆಪುಜಿಕತೆ ಕಮೆಂಟ್ ಪೂರ ಪಾಣ್ಯ ಬರ್ಪುಜಿಕತೆ ಅವು ಪೂರ ಗೊತ್ತಿಜ್ಜಿ ಯಾನ್ಲ ಮುರಣ ಏನು ಗೊತ್ತುಂಡೆ ಆರ್ನ ಲೈವ್ ಪೋಂದಿಪ್ಪೆ ಆರು ಪನ್ನನೆ ಗೊತ್ತು ಬ್ಲೂ ಕೋರ್ ನಮ್ಮನ ಐಡ್ ಮಲ್ಪರ ಅಪ್ಪನ ಬಣ್ಣದ್ದು ಒಂದು ಬೊಕ್ಕರೆಗಳ ತೆರಿಪಣ್ಣ ಮಸ್ತ್ ಎಡ್ಡೆ ಆತ ನನ್ನರ್ದು ಬಿತ್ತು ಬ್ಲೂ ಕೊರ್ರ ಬಲ್ಲಿ ದಯಪಂಡ ನಮ್ಮನ ಸೋಲುಗು ಮಾರೆ ಅಂಚ ಐಡ್ ಮಲ್ತೇರ್ನ ನಮಗೆ ಗೊತ್ತಿಪ್ಪುನ ಆಯ್ತು ಪೂರ ಎಂಚ ಐಡ್ ದೆಪ್ಪುನು ಪೂರ ಬಂಡದು ಇರೇ ಗೊತ್ತುಂಡ ಗೊತ್ತಿಪ್ಪುಜಿ ಆರೇನ ಪನ್ಪಿರೋ ಆಯ್ತು 400 ಜನನ 500 ಜನನ 5 ಜನನು ಐಡ್ ಮಲ್ತ್ ಪಾಡ್ದೇರಿಗೆ ಆರೆಗ್ ವಾಟ್ಸಪ್ ನಂಬರ್ ಮೆಸೇಜ್ ಮಲ್ಪನಿಗೆ ದಯಪಂಡ ಯಾನ್ಕ್ಲು ಮೆಸೇಜ್ ಪಾಡುವ ಇರ್ನಕ್ ಬರೋಂದಿಜ್ಜಿ ಇರಂಗ್ಲ ಓದೊಂದು ಕಮೆಂಟ್ ಓದೊಂದಿಜ್ಜಾರು ಒಂದು ತುಲೆ ನಮ್ಮ ಒಂದು ವಿಶ್ವಾಸಡು ನಮ್ಮ ನೆಂಚ ಮಲ್ಪೇರು ಪುರ ಅಂದು ಗೊತ್ತಿಪ್ಪು ಜತೆ ಒಂಜಿ ಏನೋತೆ ನಾಲ್ಕಲೊಂಜಿ ಪಾತೆರ್ಗ ಬಂಡದು ಲೈವ್ ಬರ್ಪ ಎಡ್ಡೆಡೆ ತುಲ ಅಂಚಾನ ಪೂರ ಮಸ್ತ್ ಬೇಜಾರಪ್ಪಂದು ಏನು ಉಂಗುಟುಂಟದೆ ಐಕ ಆನ್ಸರ್ ಕೊರ್ಲಿ ಈರ್ನ ಅಭಿಪ್ರಾಯ ಏನು ಐಕ್ ಅಭಿಪ್ರಾಯ ಬಂಡ ಎಂಚಿನ ಆನ್ಸರ್ ಕೊರ್ಪರ್ ನೆಕ್ಕಂದು ಐಕ ಆನ್ಸರ್ ದಾದ ಕೊರ್ಪು ನಾಕುಲ್ ತಾಯಿ ಹೈಡ್ ಮಲ್ಪೇರಂದು ಅವು ಹೈಡ್ ಮಲ್ಪನಾಗಲಕ್ಕೆ ನೋಡು ಅಂದೈತೆ ಐಡ್ ಮಲ್ಪೇರು ಸರಿತೆ ಒಂಜಿ ನಂಬಿಕೆ ದೀತೈತೆ ಬರ್ಪೇರು ನಾಂತಿರ್ಲ ಸಪೋರ್ಟ್ ಮಲ್ಪರ್ ನಮ್ಮನ ಲೈವ್ಗೂ ನಮ್ಮನಂದತ್ತು ಮಾಂತಿರ್ನ ಲೈವ್ಗೂ ಪೋಪೈತೆ ನಮ್ಮಲ್ಲೇ ಬೊಕ್ಕನ ಲೈವ್ ಪೋದಾಕ್ಲೆಲ್ಲ ಸಪೋರ್ಟ್ ಮಲ್ಪ ಬೊಕ್ಕರನ ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪ ಅಂಚೆ ಬ್ರೀಫ್ನತೆ ಅಕ್ಲ ಐಡ್ ಮಲ್ಪಂದಾದ ಐಡ್ ಮಲ್ತದಾದ ತಿಕ್ಕುನೊಂದು ಏನು ಆನ್ಸರ್ ಐಡ್ ಮಲ್ಪ ಮಂಡಾಗ್ಲೆ ಜನ ಪೂರ ಲೈವ್ಗೂ ಪೋಪೇರತ್ತ ಅಂಚೆ ನಂಜಿಡು ಐಡ್ ಮಲ್ಪ ನಿಪ್ಪು ನಂಜಿದಾಗುತ್ತೆ ಬದನೆ ತಿಂತಾರಲ್ಲ ಆತ ಬದನೆ ತಿಂದ್ರೆ ಮಸ್ತ್ ನಂಜಿ ಅಪ್ಪನತ್ತ ಕೆಲವು ಜನ ಇಪ್ಪಿರಿ ಅವು ಕಾರು ಒಯ್ಪರಣೆ ತೂಪಿರತ ಅಂಚೆ ಪೂರ ಮಲ್ಪುರ ಅಲ್ಲಿದೆ ಗೊತ್ತ ಅಕ್ಲ ಬಂಜಿತ ಬಡಾವಗೋಸ್ಕರ ತಗ ಬೆನ್ಪುನತ ಅಕ್ಲೊಂಜಿ ಕಷ್ಟ ಬರ್ತದೆ ಬೆನ್ಪುನು ನಮ್ಮ ಹೈಡ್ ಮಲ್ತದ ಅದು ಇಕ್ಕುನ ಅಕ್ಲೆಗ್ ಅಂಚೆ ಮಲ್ಪರ ಬೆಲ್ಲೇನಲ್ಲ ಇಕ್ಕುಡು ನಮ್ಮಲ್ತ ಎಲ್ಲಿ ಒಂಜಿ ಕಿನ್ನ ಯೂಟ್ಯೂಬರ್ ನಕ್ಲು ನಮ್ಮಕ್ಲ ಅವು ಪೂರ ಮಾಹಿತಿ ಓಡಾಪುಂಡು ಒಂಜಿ ಒಳ ಮರೆ ನಮಕ್ ಮಿನಿ ಅಂಚಾಂಡ್ ನಮ್ಮದಾದ ಮಲ್ಪುನು ಲೈವ್ ಮಲ್ಪರ್ಲ ಪೋಡಿಗೆ ಮಾರಿತ್ತೆ ಅದಾ ಅಂದು ಎಂಚಿನೇ ಐಕ್ ಆನ್ಸರ್ ಕೊರ್ಲಿ ಪೋಡಿಗೆ ಅದ ಅಂದು ಪನ್ನ ಕಮೆಂಟ್ ಬತ್ಲಕ ನಂಚ ಮಲ್ತೇರ್ ನಮ್ ಪೋಡಿಗೆ ಆತ ಒಂಜೇರಿಗ್ಲ ಅಂಚ ಪೋಡಿಯರ ಬಲ್ಲಿ ಪೋಡಿಯರ ಬಲ್ಲಿ ನಾವು ಲೈವ್ ಮಲ್ನು ಬರ್ಚಿಯ ನಮ್ಮ ಐಡ್ ಮಲ್ಪಲ ಬರ್ಚಿ ಬೊಕ್ಕ ಆ ಬ್ಲೂ ಕೋರ್ನ ಮಾತ್ರ ಹೈಡ್ ಮಲ್ಪರ ಅಂದು ಯಾನ್ನ ಡಿಸೈಡ್ ಮಲ್ದ ಏನು ಗೊತ್ತ ನಮ್ಮ ಚಾನೆಲ್ ಉಂಡಂದು ಕೇಂದ್ರ ಬಲ್ಲಿ ಎಂಗ್ಲು ಬ್ಲೂ ಕೋರ್ಪ ಪಂಡದ್ಲ ಪಂಡ್ರ ಬಲ್ಲಿ ಅದ ಬ್ಲೂ ಕೊರ್ಜಿಂಡ ರಗಲ್ ಇಜ್ಜಿ ಟೆನ್ಷನ್ ಇಜ್ಜಿ ನಮ್ಮ ಹೈಡ್ ಮಲ್ಪರ್ಲ ಆಪುಜ್ಜಿ ಗೈಸ್ ಒಂದು ಬೊಕ್ಕರೆಕ್ಲ ಶೇರ್ ಮಲ್ಪಲೆ ಒಂಜಿ ಬೊಕ್ಕರ್ಲ ಲೈವ್ ಮಲ್ಪನಾಕ್ಲಿಗೆ ಹೆಲ್ಪ್ ಆಪುಂಡು ಎತ್ತೋ ಜನ ಉಂಡದು 50 ಜನ ಬರ್ಪಿರು ಲೈವ್ ಉಡು ಮಸ್ತ್ ಜನ ಎಂಕ್ಲೆಡ್ ಪೂರ 10 ಜನ ಬರ್ಪುಜಿರು ಕಡಿಮೆ ಅಂಡಲೊಂಜಿತ್ತ ಮಸ್ತ್ ಜನ ಲೈವ್ ಬರ್ಪನಾಕ್ಲ ಇಪ್ಪಡು ಅದ ಎಂಕ್ಲ ಕಡೊಂಜಿ ವಿಷಯ ಗೊತ್ತಿತ್ತು ಅಕ್ಲೆಗ್ಲ ಶೇರ್ ಮಾಡ್ತಿದ್ದ ಅಕ್ಲೆಗ್ಲ ಎಂಕ್ಲ ಕಡಿರ್ದೊಂಜಿ ಹೆಲ್ಪ್ ಇಲ್ಲ ಕಾಪುಂಡು ತಕ್ಷಣ ಒಂಜಿ ಬೊಕ್ಕ ಟೆನ್ಷನ್ ಅಂತಂಡೆ ಎಂಕ್ಲ ದಾದಾಂಡು ಒಂಜಿ ಪೋಡಿಗೆ ಇಪ್ಪುಡತ ಈತ ಬಂಗ್ ಬರ್ತದೆ ಎಂಕ್ಲ ಒಂಜಿ ವೀಡಿಯೋ ಆಡ ಒಂಜಿ ಪ್ರತಿ ಒಂಜಿ ಎಂಕ್ಲ ಕಷ್ಟ ಬರಂದೆ ಓಲ ಆಪುಜಿ ಬನ್ಕ ಕಷ್ಟ ಬತ್ತಿನ ಇಕ್ಕುರ ಚಾಂಡ ಬಂಗ್ ಆತಾಯ್ ಎಂಚಿನ ಮಂಡೆ ಗದ್ದಾವಿನಿ ಇರ ಮಂಡೆಗೆ ಇರ್ಮಣ್ಣದ ಅಂದಂದು ಬಲ್ನಿ ಅಂದು ಸರಿ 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 ಏನ ಇರೇ ಗೊಂಜಿ ಐಕಿ ಎಂಚಿನ ರಿಪ್ಲೈ ಕೊರ್ಪಾರು ರಿಪ್ಲೈ ಎಂಚಿನ ಕೊರ್ಪುನು ಮಾರ ಹೈಡ್ ದಾಯಿ ಮಲ್ಪೇರೊಂದು ಪನ್ಪುನು
ದಾಯ ಮಲ್ಪೇರಂದು ಏರೆ ಗೊತ್ತು ದಾಯಿ ಮಲ್ಪನ ಗಿಡಕ್ಕೆ ಅವಲ ಗೊತ್ತು ದಾಯಿ ಮಲ್ಪನ ಮಟ ಯಾನು ಪನ್ನೆ ಅಂತವ್ರ ದೇದ ದಾಯಿ ಒಂಜಿ ಒಂಜಿ ಲೈವ್ ಕೊರಿಯನ್ ಲೈವ್ ಜನ ಬರ್ಪೇರಂದು ಅಲ್ಲ ನಂಜಿ ಡೈಡ್ ಮಲ್ಪೇರಿ ಅಂದ ಏನು ಗೊತ್ತಿದೆ ತೀರ್ ಲೈವ್ ಮಲ್ತದೆ ಇಪ್ಪ ಎಂಕ್ ನಂಜಿಪ್ಪ ನಂಜಿ ಲೈವ್ ಹುಡುಗತ್ತು ಜನ ಜನ ಕಮೆಂಟ್ ಪಡೋ ಒಂದು ಒಂಜಿ ಫ್ರೆಂಡ್ಲಿ ಅದು ಇಪ್ಪೇರದ ಒಂಜಿ ಇಲ್ಲದ ಫ್ಯಾಮಿಲಿಕ ಅದು ಇಪ್ಪೇರು ಕಷ್ಟ ಸುಖ ಶೇರ್ ಮಲ್ತದ್ದು ಕೆಲದಕ್ಲ ಅವು ನಂಜಿಪ್ಪುಂಡು ಕೆಲವು ಅಂಚೆ ಮಲ್ತದೆ ಕೆಲಕ್ಲ ಲೈಫ್ ಫುಡ್ ಉಂಡತ್ತೆ ಇವಳ ಕಷ್ಟ ಇತ್ತು ಅಪ್ಪಗಳಂತೆ ಶೇರ್ ಮಲ್ಪರು ತೂಪ್ನಾಗ್ಲು ಹೆಚ್ಚಿನಾಗ್ಲು ಇಪ್ಪೇರು ಪಂಡ ಅವರಿ ಬಂಗಡಿ ಇತ್ತಂಡ ಅಕ್ಲೆನ ನಂಬರ್ ಇತ್ತೊಂದು ಅಕ್ಲೆ ಹೆಲ್ಪ್ ಮಲ್ಪನ ಪ್ರಿಪೇರದ ಅವು ಪೂರ ಅಕ್ಲೆ ತೂವರ ಪೂಜಿಪ್ಪೊಡಿ ಅಂಚ ಎನ್ನ ಮಗೆ ಪೂಕನ ತೊಡಿಯ ಅಂತ ನಮ್ಮ ದಾದ ಅನ್ಪುನ ನನ್ನ ಬ್ಲೂ ಕೊರ್ಪನ ಬರ್ಚ ಇಂಚಿನ ಕೊರ್ಕ ಕೊರ್ಕ ಬ್ಲೂ ಕೊರ್ಕ ಬರ್ಚಿ ಕೊರ್ಕ ಬ್ಲೂ ಕೊರ್ಕ ಬ್ಲೂ ಕೊರ್ಕ ನಮ್ಮರೆ ನಮ್ಮನೆ ನಮ್ಮ ಕೆಟ್ಟೋಲ್ನ ಅಲ್ಲಿತ ಕೊರ್ತುನ ಇಜ್ಜ ನಿಗದ ಪರ ಅವು ರಿಮ್ ಅಲ್ದ ದೆಪ್ಪರ ಆಪುನಿಗೆ ರಿಮ್ ಅತ್ತಿ ಹೋಯ್ತ ರಿಮ್ಮು ಅದು ದೆಪ್ಪರ ಆಪುನಿಗೆ ಅವು ಎಂಚ ಬ್ಲೂ ಅನ್ನು ನಾನು ತೂತೆ ಅನ್ನು ಎಂಚ ದೆಪ್ಪನು ಅವು ಐಕ ಆಪ್ಷನ್ ಉಂಡು ಐಕ್ಬೋದು ಮಾಂತೇನ ಬ್ಲೂ ದೆಪ್ಪರ ಆಪುನಿಗೆ ನಮ್ಮನೆ ನಮ್ಮಂಜಿ ಬಿಂದಿರ್ ಬತ್ಲಕ್ಕ ಬಲಕ್ಕ ಬಲೆ ಎಂಚೋಲರು ಹುಷಾರುಲ್ಲಾರು ಇಲ್ಲಾಡು ಪುರ ಅಂಚವರಕ್ಕೆ ಏನು ಬತ್ತಲ್ಲ ಇವುಡು ಅಂಚ ಬಂಡ ಅಂಚ ಅರ್ಥ ಅಂಚತ್ ಬಂಡ ಈಕ್ಲ ಚಾನಲ್ ಉಂಡೆ ಪಲ್ಲೆ ಈಗ ಬ್ಲೂ ಕೊರ್ಪ ಅಂಚ ಬಂದ್ಪತ್ತ ಐಕೋಸ್ಕರ ಬನ್ನಿ ಬ್ಲೂ ಕೊರ್ಕ ದಾಯಿ ಬರ್ಚಿ ನಾನೇ ಬರ್ಚಿ ಮಾರ್ರೆ ಎನ್ನಲ್ಲ ಎಕ್ಕಡು ಕೊರ್ಪೇನ್ ಈನೆಲ್ಲ ಎಕ್ಕಡ್ಲ ಬರ್ಚಿ ಮಾರೆ ಎಂಕಲೆ ಬಕ್ಕ ಸೋಲುಡು ಬಕ್ಕ ಎಂಕಲೆ ಸೋಲ್ದ ಗುಂಡಿಡ್ ಬುರ್ಲಕ್ಕ ಅವು ಎಂಕ್ ಏನು ಮಂಡೆ ಅವು ಕೇಳಿದ ಮಸ್ತ್ ಪೋಡಿಗೆ ಆತಂದಿಯೇ ದಯಬಂಡ ಪಂತದ ಕಾಲ ಅಂಚ ನಮ್ಮಂಜಿ ವಿಶ್ವಾಸದ ಇದು ಪೂರ ಓಪನ್ ಆದ ಹೋಗುಲ ಪಾತೆ ಇರುವ ಪನ್ಪ ಅವರೇ ಅಂಚ ನಮ್ಮ ಅಂಚವರನೆ ಕೆಲವು ನಮ್ಮ ಅಂಚೆ ಬರ್ಪನಾಗ್ಲು ಇಜ್ಜೇರು ಪಂಡ ಐಡಿತ್ತನಾಗ್ಲು ಪನಾರ ಪುಂಡ ಏನು ತಕ್ಷಣ ಬೇತೆ ಪುದರ್ಡು ಬತ್ತದ ಎಂಗ್ಲಿಗೆಲ್ಲ ಅಂಚೆ ಮಲ್ತೇರ್ನಲ್ಲ ಪೋಡಿಗೆ ಹಾಪುಂಡು ಪೋಡಿ ಅರ್ಚಿ ಏನು ಪೋಡಿ ಅರ್ಚಿ ಎಂಚಿನ ಪೋಡಿ ಅರ್ಚಿ ಪೋಡಿಗೆ ಅಂತ ಜುಯಿತನಾಗ ಪೋಡಿಗೆ ಅವರು ಪೋಡಿ ಅರ್ಚಿ செடியில் வளர்த்தனா போடு கேட்பேன் தேவரில் இருந்தா நாலு பொடிச்சு தேவரில் இருந்து ஐடு வளர்த்தட போடு கேட்பேன் ஐடு வளர்த்தட வளர்த்தಂದು ಇಪ್ಪಲ್ಲ ತೆಡ್ಲಿ ಬತ್ತಿ ಯಾವ ಎಂಗ್ಲ ನಲ್ಲ ಟಿವಿದ ಪುರ ಅಂದಾತುಜಿ ಕೊನ ಟಿವಿ ಸರಿ ಉಂಡು ಏನ ಸರಿ ಇಜ್ಜೈಟ ಏನ ಕರೆಕ್ಟ್ ಇಜ್ಜಿ ಎಂಚಿನೇ ಈ ಪೂರ ಅಂದು ಮಾರೆ ಇಲ್ಲದ ಗುರ್ಕಾರ್ದು ಏನಡಕ್ಕೆ ಏನ್ ಬಾ ನಿಕ್ಕ ಗೊತ್ತಿತ್ತು ನಾತ ಹೆಂಗ್ ಗೊತ್ತು ಗುರ್ಕೆ ಇರು ಯಾರು ಗುರ್ಕೆ ದತ್ತು ಪನ್ನೆ ದಾದ ಅಂದು ಇವಾಗ ಏನ ಮುನಂತ ಕರೆಂಟ್ ಇಜ್ಜ ಎರಡು ಮೂರು ದಿನ ಕರೆಂಟ್ ಇಜ್ಜ ಅಂದೆ ಕರೆಂಟ್ ಉಂಡು ಇತ್ತ ಕರೆಂಟ್ ಉಂಟು ಟಿವಿ ಇಜ್ಜಿ ಟಿವಿ ಉಂಡು ಏನ ಒಂಜಿ ಪತ್ತ ಹೊತ್ತೇರಿಗೆ ಏನ ಪತ್ತ ಹೊತ್ತೇರಿಗೆ ಏನು ಬನ್ನಿ ಏನ ಬನ್ನಿ ಮಂಗಲ ಮಲ್ಪೊಚ್ಚು ಕರೆಕ್ಟ್ ಪಲ್ಲೆ ಬೀಡಿ ಮಲ್ತು ಇಪ್ಪುನು ಇಲ್ಲಾಡು ಜಗಳ್ಳುಗುಲೊಂದಮ್ಮ ಕಷ್ಟ ಸುಖ ಪಾತ್ರ ನಿಜ ಕರೆಕ್ಟ್ ಆನ್ಸರ್ ಬರ್ಲೆ ಏನಕ್ಕೆ ಪುದ ಬರೋದು ನೆನಪಿಜ್ಜಂಗೆ ಏನು ಪುದ ಬರೋದು ಇಜ್ಜಿ ನಿಕ್ಕ ಮಂಡೆ ಪುರ ಹಾಲಾದ ಗೊತ್ತು ನೋಡ್ರೆ ಈ ತೆಡ್ಡಿಲ್ಲ ಒಂಜಿ ಗಮ್ಮತ್ತಿಡು ಬೋರ್ಚಿ ಆತುಂಡು ಬೊಕ್ಕ ಒಂಜೋಡು ಇಂಚೆ ಪುರ ಮಲ್ಪೆರು ಬನ್ನಗ ಲೈ ಉಡು ಬರ್ತದು ಇಂಕ ಮಂಡೆ ಪುರ ಬೇಚಾಂಡು ದೈ ಗೊತ್ತುಂಡ ಇಂಕಲೊಂಜಿ ಎಲ್ಪಾಡೊಂದು ದೀಪಾವಳಿ ಜೋರು ಇತ್ತು ಈ ಸಲ ದೀಪಾವಳಿ ಆಫರ್ ಇತ್ತು ನಿಂಗಳಿಗೆ ಈ ಸರ್ತಿ ಗಮ್ಮತ್ ದೀಪಾವಳಿ ಆತು ಗ್ರ್ಯಾಂಡ್ ಪುರ ದೀಪಾವಳಿ ಮಲ್ತು ಮರ ಎಂಗ್ಲಿಗೆ ಕರೆಂಟ್ ದೈಕ್ಕೆ ಈ ಸರ್ತಿ ಮಲ್ತ ಗ್ರ್ಯಾಂಡ್ ಖರ್ಚು ಆತುಂಡು ಕರೆಂಟ್ ದೈಕ್ಲ ಮಂಡೆ ಅಂಚತ್ತಿಯಾ ಅಪುರ ತಿಕ್ಕೊಂಡು ಬಂದ್ಪಿರತ್ತ ಕರೆಂಟ ಅಂದಾಂಡ ಪುರ ತೆಡ್ಲಾಕಂಡ ಪುರ ಚಪ್ಪ ನೀರು ಮಂಡೆಗೆ ನೋಡಿ ನಿಜ ಆಯ್ತು ಒಂದು ಇತ್ಲಕ್ಕನೆ ಪನ್ನಡು ಸುಳ್ಳು ಪಂದು ನಮಗೆ ದಾರಡ್ಡು ಅಲ್ಲ ರಿಜ್ ಓಕೆನಾ ನೆಕ್ಸ್ಟ್ ವೀಡಿಯೋ ತಿಕ್ಕ ಐರು ಕೆಪ್ಪ ಗುರುಬಲಾಕ ಮಲ್ತೊಂದುಲ್ಲಾರು ಎಂಚ ಲೈಡ್ ಮಾತ್ರ ಬಡ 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 ಒಟ ಪಾತಿರ್ವೇರು ವೀಡಿಯೋ ಮಲ್ಪರತ್ತನ ಯಾನೆ ಪುರ ಪನ್ನೋಡು ಅಂಚ ಪಾತಿರ್ಕ ನಮ್ಮ ಇಂಚ ಪಾತಿರ್ಕ ಪುರ ದುಂಬಿ ಪ್ರಿಪೇರ್ ಮಲ್ತಿಯೋಡಿ ಮೇರೇನು ಲೈವ್ ಮಾತ್ರ ಪಾತಿರ್ ಕೊಂಜಿ ಏನು ಗೊತ್ತಿಂದೆ ಇರ ಅವಳ ನೆನಪು ಮಲ್ತೊಂದಿಜ್ಜಾರೆ ಇಂಕ್ ಸಬ್ಸ್ಕ್ರೈಬರ್ ಹಾಕಿ ಒಂದು ಸುಜಾತಕ್ಕ ಅಂದು ಲೈವ್ ಬರ್ಪನವ್ರು ತಿಕ್ಕೇರಿ ಇಂಗ್ಲ ಮಸ್ತ್ ಖುಷಿ ಅಣ್ಣ ಪಾತಿರ್ಯಾರು ತುಲೆ ಅಂಚಪ್ರ ಎಂಗ್ಲಾಗ ಪಾತೇರ್ನಾಗ ಎಂಕ್ಲೆಗ್ ಗೊತ್ತಿಪ್ಪು ಜಾಕ್ಲಿ ಏರಂದ ನಮ್ಮ ಪ್ರೀತಿದು ಇದು ಒಂಜಿ ಪಾತೇರ್ ಬರ್ತದೆ ಅವು ಅಭಿಮಾನ ಪಂಡ ಗೊತ್ತಾಂಡತ್ತ ಈರ್ ಮಂಡೆ ಹಿರ್ಮೋನ వచ్చి ಒಂಜೆ ಕ್ರೆಡ್ಡೆಕ್ ಗೊತ್ತಿದೆ ಇರಡನಿ ಪನ್ಪುನು
ನಮಗೆ ಏತು ಖುಷಿ ಅಪ್ಪನಪ್ಪಾಗ ಹೆಂಗೆ ಸತ್ತಲ್ಲ ಖುಷಿ ಮಸ್ತ್ ಖುಷಿ ಉಂಡು ಯಾರು ತಿಕ್ಕದು ಪಾತಿರ್ನಾಗ ನಲ್ಲ ತಿಕ್ಕಣ ಇರ್ಲ ಪಾತಿರ್ಲಿ ಹೆಂಗೆ ಖುಷಿ ಆಗ್ತದೆ ಯಾರು ಹೆಂಗೆ ಸ್ವೀಟ್ ಕೊಡ್ತಿದ್ದೀರು ಸ್ವೀಟ್ ಕೊರೋದ ಬಾಕಿ ಚಾ ದೆತ್ಕೊರ್ ಬಂದ್ರು ಚಾ ದೆತ್ಕೊಡ್ತಿದ್ದೀರು ಸ್ವೀಟ್ ಕೊಡ್ತಾರೆ ನೀನು ಬಿಪ್ಪುಂದೆ ಮಂಗೆ ಮಧ್ಯಾಹ್ನ ಪೋಯ್ನ ಅದು ಪಕ್ಕ ತೆಡ್ಲು ಬರ್ಸ ಬರ್ಪುಂಡ ರಪರಪ ಇಂಕ್ಲ ಮಾರ್ಕೆಟ್ ಪೋದು ರಪರಪ ಬಿದ್ದಾಡೆ ಅಪ್ಪ ತೂವರ್ ತಿಕ್ಕಿರಿ ಎಂಗ್ಳಿಗೆ ಪಾತಿರಿರು ಸ್ವೀಟ್ ಕೊರಿಯರು ಮಸ್ತ್ ಖುಷಿ ಅಂಡ ಇಂಕ್ ಇರೆಗ್ ಹೆಂಗೆ ಸ್ವೀಟ್ ಕೊಡ್ತಿದ್ದೀರು ಕೊರಂದ ಬಾಕಿ ಸ್ವೀಟ್ ಕೊಡ್ತೀರ ರೆಗ್ಯುಲರ್ ಸ್ವೀಟ್ ಕೊಡ್ತೀರ ಬಾಲೆಗ್ ಬಾಳೆ ಪತ್ತರ ತುಯ್ಯರು ಆಯ್ ಪೋಯ್ಜ ಬಾಲೆಗ್ ಪರಿಚಯ ಇಜ್ಜತಾ ಓಕೆ ಓಕೆ ಬಾಯ್ ಬಾಯ್ ಹ್ಞೂ ನೆಕ್ಸ್ಟ್ ವಿಡಿಯೋ ದಿಕ್ಕ